ಮಾತಿರಗ್ಲ ಶೇರ್ ಅವ್ರು ದಯಬಂಡ ಒಂದು ಮಸ್ತ್ ಇಂಪಾರ್ಟೆಂಟ್ ಸ್ಕಿಪ್ ಮಲ್ಪೋಚಿ ದಾನ ಮಲ್ಪೋಚಿ ಒಂದು ಇಂಪಾರ್ಟೆಂಟ್ ದಯಬಂಡ ಎಂಡು ಮುಟ ತೂಲೆ ಒಂದು ವಿಡಿಯೋ ಒಂದು ನಿಗಲಿಗೆ ಎಂಚಿನ ಗೊತ್ತಮ್ಮ ಯಾ ನಿಗಲೆ ನೋಟ್ಸ್ ಸಮೇತ ಪಾಡುವೆ ಎಂಚಿನ ಏನಂದ್ ಸ್ಟೇಟಸ್ ಪಾಡ್ನೇಕ್ ಆಯ್ ಧಮ್ಕಿ ಪಾಡ್ದೆ ಇಂಕ್ ಆಯ್ ಬಸವರಾಜಗೆ. ಹಾಯ್ ಗೈಸ್, ವೆಲ್ಕಮ್ ಟು ತುಳುನಾಡು ಎಕ್ಸ್ಪ್ಲೋರರ್ ಯೂಟ್ಯೂಬ್ ಚಾನಲ್. ನಿಗುಲು ಇನ್ನು ತೂದಿಪ್ಪಾರು ತಮ್ಮನೆಲ್ಲಡಿ ಏನ ಎಂಚಿನ ಉಂಡೊಂದು ಅಂಚನೆ ದಾಲ ಫಾರ್ಗೆಟ್ ಮಲ್ಪಂದ ತೂಲೆ ಗೈಸ್ ಏನ ಮಂಡ ಜಾಬ್ ಆಫರ್ ಒಂದು ಕಾಲ್ ಮಲ್ಪೇರು. ಕಾಲ್ ಮಲ್ತು ಬಂದ್ಪೇರು. ಐದನೇ ದಿನ ಇಂಟರ್ವ್ಯೂ, 4 ದಿನ ಟ್ರೈನಿಂಗ್ ಉಂಡೊಂದು. ಟ್ರೈನಿಂಗ್ ಅಟೆಂಡ್ ಆದ ಇಂಟರ್ವ್ಯೂ ಪಾಸ್ ಅಂಡ ನೀಗಲೇ ಜಾಬ್ ಜಾಯ್ನ್ ಆವಲಿಂದು ಬೊಕ್ಕ ಬಂದ್ಪೇರು. 3,000 ಕಟ್ಟರುಂಡು, 2,800 ಕಟ್ಟರುಂಡು. ಅವು ನಿಗಲ ರೂಮ್ದ ಬೊಕ್ಕ ವನಸ್ಸ ಫೆಸಿಲಿಟಿ ಬಂದು ಪೋಯ ಅಡೆ ಬ್ಯಾಂಗ್ಳೂರು ಪೋನಾಗ ಅವಳು 3 ಪಂತಿನ ಪುದರೆ ಬೇತೆ ರಾಯಲ್ ವೆಲ್ನೆಸ್ ಪ್ರೈವೇಟ್ ಲಿಮಿಟೆಡ್ ಇತ್ತಿನ ಅವಳು ಪೋದು MVKR ಬೊಕ್ಕ MV ಫ್ಯಾಷನ್ಗೆ ಏನಂದು ಗೊತ್ತುಜಿ ಎಂಗಳಿ ಬೊಕ್ಕ ಫಸ್ಟ್ ದಿನ ಟ್ರೈನಿಂಗ್ ಕುಲಿಯ, ಸೆಕೆಂಡ್ ದಿನ ಟ್ರೈನಿಂಗ್ ಕುಲಿಯ. ಟ್ರೈನಿಂಗ್ ಕುರ್ಚಿಡು ಕುಲ್ಲಾದಿಪ್ಪೇರು. ಕುರ್ಚಿ ಬಂದ ಸ್ಟೂಲ್ ಬೆರಿ ಬೇನ್ ಹಾಕೊಂಡು ಅಂಚಿಂಚಿ ತೂವರೆಂಜಿ ಐಟೆ 4 ದಿನ ಇಪ್ಪಡು ಬೇಲೆ ಏನಂದೇ ಬಂದ್ಪುಜೇರು ದಾದ ಜಾಬ್ ಒಂದು ವಿಷಯನೇ ಇಜ್ಜಾಗನ ಬೊಕ್ಕ ಕೇರ್ನಗಳ ಎದ್ದ ಕೇರ್ನಳ ಜಾಬ್ ಇಜ್ಜಿ ಒಂದು ಏನಾನು ಎಂಕಿಯರ್ ಇನ್ವೈಟ್ ಮಾಡ್ದಿ ಮಂಡ ಏನ ಫ್ರೆಂಡ್ ಆಯ್ನ ಕ್ಲಾಸ್ಮೇಟ್ ಬೊಕ್ಕ ಕುಡರ್ತಿ ದಿವ್ಯ ಬಂದು ಬ್ಯಾಂಗ್ಳೂರ್ದಾಲೆ ತುಮಕೂರ್ದಾಲೆ ಅವಳೇ ವರ್ಕ್ ಒಂದು ಮಲ್ಪುನು ಅಗ್ಲ ಏನ ವಿಷಯ ಬಂಡ ಇತ್ತ ಎಂಕಲ್ಲಿ ನಾವು ಚೈನ್ ಸಿಸ್ಟಮ್ ಚೈನ್ ಲಿಂಕ್ ಬಂದ್ಪೇರ ಈಗ ಪಂಡ ಇತ್ತೆ ಒರಿ ಇಂಟರ್ವ್ಯೂ ಜಾಬ್ ಆಯ್ ಬೊಕ್ಕ ಜಾಯ್ನ್ ಆಗಿ ಬೊಕ್ಕ ಆಗ ಒಂದು ವರ್ಕ್ ಫ್ರಮ್ ಹೋಮ್ ಅನ್ಪೇರು ಬೊಕ್ಕ ಲ್ಯಾಪ್ಟಾಪ್ ವರ್ಕ್ ಇಪ್ಪುಂಡು, ಮೊಬೈಲ್ ವರ್ಕ್ ಇಪ್ಪುಂಡು ಪೂರ ಅನ್ಪೇರು. ಅಂಡ್ ಅವಳು ಆ ಕಂಪೆನಿಡು ಒಂಜಿ ಸಿಸ್ಟಮ್ ಇಜ್ಜಿ ದಾಲ್ ಇಜ್ಜಿ ಖಾಲಿ ಒಂಜಿ ಬೋರ್ಡ್ ದೀಪೇರು ಒಂಜಿ 30 ಚೇರ್ ದೀಪೇರು ಟ್ರೈನಿಂಗ್ ಮಲ್ಪೇರು. ಒಂದು ಏನ ಸ್ಕೀಮ್ ಪಂಡಾಗನ ಒಂಜೊಂಜೆ ದಿನ ಅಗಳು ಡಾಟಾ ಕಲೆಕ್ಟ್ ಮಲ್ಪೇರು. ನವನ ಪಂಡ ಏರ್ ಮತ್ತ ಇಂಚ ಉಲ್ಲೇರು ಡಿಗ್ರಿ ಆಯ್ನಗಳು, ಡಿಪ್ಲೊಮಾ ಆಯ್ನಗಳು, IT ಆಯ್ನಗಳು ಅಗಲ ಡಾಟಾನ ಕಲೆಕ್ಟ್ ಮಾಡ್ತಿದ್ದು ಕಾಲ್ ಮಾಡ್ತಿಲ್ಲ ಬಿಡವನು ಕಾಲ್ ಮಾಡ್ತಿದ್ದು ಬಂದ್ಪೇರು ಇಂಚ ಜಾಬ್ ಆಫರ್ ಅಂದು ಅದೇ ಪೋಯ್ ಬಕ್ಕನೆ ಗೊತ್ತು ಅಲ್ತ ಎಂಚಿನ ಏನ ಅಂದು ಸುರುಕು ಡಾಕ್ಯುಮೆಂಟ್ ವೆರಿಫಿಕೇಶನ್ 2023 ತಂದೇರು. ಫಸ್ಟ್ ಡೇ ಟ್ರೈನಿಂಗ್ ಅಂಡ್ ಸೆಕೆಂಡ್ ಡೇ ಟ್ರೈನಿಂಗ್ ಜಾಬ್ ಏನಂದು ವಿಷಯ ನಿಜಾಗಲ್ಲ ಜಾಬ್ ಏನಂದೇ ಬಂದ್ ಪೂಜೇರು ದಾದ ಜಾಬ್ ಕೇಂದ್ರ ವೆಬ್ಸೈಟ್ ಜಾಬ್ ಅನ್ಪೇರು ವಿಷಯ ನಿಜ ಅವು ಟ್ರೈನಿಂಗ್ ದಾದಗಲ ಬಂದ್ ಪೂಜೇರು ಏನ ಜಾಬ್ ಎಂಚಿನ ಆ ಟ್ರೈನಿಂಗ್ ದಾಲ ಕನೆಕ್ಟೇ ಇಜ್ಜಾವು ಜಾಬ್ ಏನೆತ್ತ ಜಾಬ್ ಒಂದು ಖಾಲಿ ಡೈರೆಕ್ಟ್ ಸೆಲ್ಲಿಂಗ್ ಬಂದ್ಪೇರು ಟಾರ್ಗೆಟ್ ಅಂಚೆ ಇಂಚ ಬಂದ್ಪೇರು. ಅಂಡ್ ಅವ್ರು ಕೂಡ ಬಂದ್ಪೇರು MV ಅರ್ನ್ ಮನಿ ವಿತೌಟ್ ಇನ್ವೆಸ್ಟ್ಮೆಂಟ್ ಪನ್ಪೇರು ಬೊಕ್ಕ ತೂನಕನೇ ಗೊತ್ತು. ಅವು 4 ದಿನ ಟ್ರೈನಿಂಗ್ ಅನ್ನ ಬೊಕ್ಕ 4 ದಿನ ಟ್ರೈನಿಂಗ್ ಉಂಟು. ಅವು PD SD DD ದಾದನ ಒಂಜಿ ಪೋಸ್ಟ್ ಉಂಡು. ಆ ಪೋಸ್ಟ್ PD ಬಂಡ 5,000 ಕಟ್ಟೋಡ ಅಂದ್ 5,000 ಡ್ರೆಸ್ ಪರ್ಚೇಸ್ ಮಲ್ಪಾರೆ. ST ಬಂಡ 10,000 ಪಾಡುವೆ ಅವು ನಿಗಲಾಗಿ ನೋಟ್ಸ್ ಕಡಗೊಡ್ಪೆ ಏನ ಇಂಚಿನ ಟ್ರೈನಿಂಗ್ ನೋಟ್ಸ್ ಉಂಡು. ಅವು ಬಂದ್ಪೇರು ಬೊಕ್ಕ ಏನ ವರ್ಕ್ ಅಂದೆ ಬಂದ್ಪುಜ ಲಾಸ್ಟ್ ಮುಟ್ಟಲ ವರ್ಕ್ ಏನಂದೆ ಬಂದ್ಪುಜರು ಜಾಯ್ನ್ ಆಯ್ ಬೊಕ್ಕನೆ ನಿಗಲಿಗೆ ಮಿತ್ ಪ್ರೆಸರ್ ಪಾಡ್ನು ಕೂಡ ನಿಗಲ ತಿರ್ತಡು 4 ಜನ 5 ಜನ 3 ಜನ ಸೇರ್ಪಾವಡು ಅವು ಆಗಲ ಮೇನ್ ಸ್ಕೀಮ್. ಬೊಕ್ಕ ಅವರು 4 ದಿನ ನಿಗಲೆ ಎಂಚಿನ ಲಕ್ಸುರಿಯಸ್ ರೂಮ್ ಆಡು ನಿಗಲೆ ರೂಮ್ ಇಷ್ಟ ಕೂಡ ರೂಮ್ ಅಲ್ಲಿ ತಗೋರ್ಪೇರು ಬೇತೆ ವನ ಸೈಜಿಡ ಬೇತೆ ಕಣ ತಗೋರ್ಪೇರು 4 ದಿನ ಮಾತ್ರ. ಬೊಕ್ಕ ಅಗುಲು ಏರ ನಮ ಏರ ಅಂಚ ತೂಪೇರು ಅಗುಲು ವನಸ್ಲ ದಾಲ ಎಡ್ಡಾಪುಜಿ ವನಸ್ ಮತ ಅಂಚಪುರ ಅವ್ರು ಫುಲ್ ಸ್ಕ್ಯಾಮ್ ಆಯ್ ಕೂಡ ಮನ್ಪಿ 4 ದಿನ ಟ್ರೈನಿಂಗ್ ಆಯ್ ಎಂಕೆ ಧಮ್ಕಿ ಪಾಡುವೆ ಯಾನ್ ಪಾಡುವೆ ಆಡಿಯೋ ಪಾಡುವೆ ಏನ ಇಂಚಿನ ಧಮ್ಕಿ ಪಾಡ್ದೆ ಖಾಲಿ ಸ್ಟೇಟಸ್ ಬರ್ದೆ ಖಾಲಿ ಒಂದು ಫೋಟೋ ಎತ್ತಿ ಸ್ಟೇಟಸ್ ಬರ್ನೇಕ್ ಧಮ್ಕಿ ಪಾಡ್ದೆ ದೆಪ್ಪುಂದು ಪಾಡುವೆ ಆಡಿಯೋ ಪೂರ ಪಾಡುವೆ ಬಿಡ್ತೇನೆ. ಅದು ನಿಮ್ಗೆ ಬೇಡ, ನಿಮ್ಗೆ ಅಧಿಕ ಪ್ರಸಂಗ ಬೇಡ. ಯಾರು ದಿವ್ಯ ಹೇಳಿದ್ದ ನನ್ನ ಕಂಪನಿ ಬಗ್ಗೆ ನೀನ್ ಯಾವ ಲೋಪನ ನಿಂದು ಕಂಪನಿ ಅಂತ ಯಾರು ಹೇಳಿದ್ದ? ಎಂತ ನಿಂದು ಕಂಪನಿ? ಎಂತ ನಿಂದು ಕಂಪನಿ? ಏನ್ ಎಂತ ಕಂಪನಿ ಮತ್ತೆ ನೀನು ಕೆಲಸಕ್ಕಿರೋದು ಗೊತ್ತಾಯ್ತಲ್ಲ. ನೀನು ನಿಮ್ಮ ಅಡಿಯಲ್ಲಿ 5 ಜನರನ್ನ ಹಾಕಿ ಕೆಲಸಕ್ಕಿರೋದು. ನಿಂಗೆ ಅಧಿಕ ಪ್ರಸಂಗ ಬೇಡ. ನೀನ್ ನನ್ನ ಹತ್ರ ಮಾತಾಡ. ನೀ ಅಧಿಕ ಬಂದ ಅವೆಲ್ಲ ಬೇಕಾದ್ರು ನಿನ್ನ ಈಗ ಎಂತಾಯ್ತು ಈಗ ಸ್ಟೇಟಸ್ ಹಾಕಿದ್ದಕ್ಕೆ ಎಂತಾಯ್ತು?
ನಿಮ್ ಮೆಟ್ಟ ಮನೆಗೆ ಬರ್ತಾನೆ ನೆನ್ಪಿಟ್ಕೋ. ಬಾ ಮೆಟ್ಟಾಗಿ ಓಡಿ ಬಾ. ನಿಂಗೆ ದಮ್ ಇದ್ರೆ ನೀನು ನಮ್ಮ ಮನೆಗೆ ಬಂದು ಮೆಟ್ಟಲ್ಲಿ ಓಡಿ ಬಾ. ನಿಂಗೆ ದಮ್ ಇದ್ರೆ ಬಾ, ಲೊಕೇಶನ್ ಕೊಡ್ತೇನೆ ಬಾ. ನೀನ್ ಬಾ, ಸುಮ್ನೆ ಬಾ, ನಿಂಗೆ ಲೊಕೇಶನ್ ಕೊಡ್ತೇನೆ ಬಾ. ನೀನ್ ಯಾವ ಮನೆಗೆ ತೂರಿ ಹೊಡಿತೀನಿ ನೆನ್ಪಿಟ್ಕೋ. ನಿಮ್ಗೆ ಅದೆಲ್ಲ ಬೇಡ, ಗೊತ್ತಾಯ್ತಲ್ಲ. ನಿಮ್ದು ಧಮ್ಕಿ ಎಲ್ಲ ಬೇಡ ನಮ್ಗೆ. ನಾನ್ ಹಾಕುದು, ನಾನ್ ಮಾಡುದು ಎಲ್ಲ ನಾನೇ ಮಾಡುದು. ನಿಂಗೆ ಯಾಕೆ ಅದಕ್ಕೆ ಪ್ರಸಂಗ? 4 ದಿನ ಟ್ರೈನಿಂಗ್ ಅಟೆಂಡ್ ಮಾಡಕ್ಕೆ ಮುಂಚೆ ನಾನ್ ಟ್ರೈನಿಂಗ್ ಅಟೆಂಡ್ ಮಾಡ್ತೇನೆ, ಏನ್ಸ ಮಾಡ್ತೇನೆ. ನಿಂಗೆ ಅಧಿಕ ಪ್ರಸಂಗ ಬೇಡ, ನೀನ್ ಅದು ಮಾತಾಡ್ಬೇಡ. ನೀನೀಗ ಮೆಟ್ಟಲ್ಲಿ ಹೊಡಿತೀಯಲ್ಲ, ಬಾ, ನಾನ್ ಲೊಕೇಶನ್ ಕೊಡ್ತೇನೆ ಬಾ. ನಾಳೆನೇ ಬಾ. ನಿಂಗೆ ದಮ್ ಇದ್ರೆ ನೀನ್ ಬಾ, ನಾಳೆ ಬಾ. ಅದೇ ನೀನ್ ಮೆಟ್ಟಲ್ಲಿ ಹೊಡಿತೀಯಲ್ಲ, ಮೆಟ್ಟಿಡ್ಕೊ ಬಾ, ನೀನ್ ಮನೆಗೆ ಬಾ, ಮನೆಗೆ ಬಾ. ಇಲ್ಲಾಂದ್ರೆ ನೀನು ಕಾರ್ಕಳ ಬಸ್ ಸ್ಟ್ಯಾಂಡಿಗೆ ಬಾ. ನಂಗೆ ಅದು ಕಂಪನಿ ಬಗ್ಗೆ ಇಲ್ಲಿ ಮಾತಾಡಕ್ಕೋ, ಅಲ್ಲಿಗೆ ಹೋಗಿ ಮಾತಾಡಿದ್ರೆ ನಾನು ಅಲ್ಲಿ ಮಾತಾಡಿ ಬಂದದ್ದು, ನಾನು ಅಲ್ಲಿ ಮಾತಾಡಿ ಮಾತಾಡ್ಬೇಕು. ಅಲ್ಲಿಗೆ ಹೋಗಿ ಮಾತಾಡಿದ್ರೆ ನೀನ್ ಸುಮ್ನೆ ಮಾತಾಡ್ಬೇಡ. ನಿಯತ್ತಿದೆಯಾ? ನಿಯತ್ತಿದೆ ನೀನು. ಅದೇ ನಿಂಗೆ ನಿಯತ್ತಿಲ್ಲಲ್ಲ ಮತ್ತೆಂತ? ನಿಂಗೆ ನಿಯತ್ತಿಲ್ಲಲ್ಲ ಮತ್ತೆಂತ? ನಾನ್ ನಿಯತ್ತಿರಕ್ಕೋಸ್ಕರ ನೀನು ಕಾಲ್ ಮಾಡಿ ನಿನ್ ತರ ಜೋಗ ಹೋಗಿಲ್ಲ ನೋಡ್ಕೊಂಡ. ನಿಂಗೆ ಹುಡುಗಿಯರ ಮಾತಿಗೆ ಹೋಗಿಲ್ಲ. ಕೇಳು ಮುಚ್ಚಬೈ, ಏನ್ ಮುಚ್ಚಬೈ? ನಿಂಗೆ ದಮ್ ಇದ್ರೆ ನೀನು ಮೆಟ್ಟುದ ಅಲ್ಲಿ ಕಾರ್ಕಳದಲ್ಲಿ ನಿಲ್ತೇನೆ, ನೀನು ಓಡಿ ನೋಡ. ನಿಂಗೆ ದಮ್ ಉಂಟಾದ್ರೆ ಓಡಿ ನೀನು. ನಾವು ಅಲ್ಲ ಏನ್ ಕೇಳಿ ಮಾತಾಡ ದೊಡ್ಡ ಮ್ಯಾಟರ್. ದೊಡ್ಡ ಮ್ಯಾಟರ್ ಅಲ್ಲ, ನೀನೇ ಹೇಳಿದ್ದಲ್ಲ ಮೆಟ್ಟಲ್ಲಿ ಹೊಡಿತೀರಂತ. ಬಾ, ನೀವು ಓಡಿ. ನೀನು ನೆನ್ಪಿಟ್ಕೋ. ನಿಂಗೆ ಎಂತ ನಾವ್ ಹೊಡಿಬೇಕಂದ್ರೆ ನೀನ್ ಎದ್ದಳಕ ಮತ್ತೆ ಆಮೇಲೆ ಯಾಕೆ ಎದ್ದಳಿಕ್ಕೆ ಆಗೋದಿಲ್ಲ? ನೀನ್ ಒಬ್ನೇ ಇರುದಾ? ನಂಗೆ ಹೊಡಿಲಿಕ್ಕೆ ಕೈ ಇಲ್ವಾ? ನಂಗೆ ನಿನಗೆ ಎಂತ ನಮ್ಗೆ ನಿನ್ ಕೈ ಆಗಲ್ಲದಲ್ಲ. ಎಂತ ಆಗುದಿಲ್ಲ, ಎಂತ ಆಗುದಿಲ್ಲ ಅಂತ. ಯಾಕಂದ್ರೆ ನೀನು ಇದಲ್ಲ, ನೀನು ಇನ್ನೊಬ್ಬ ಮತ್ತೆ ನೀನ್ ಯಾರು ಬರ್ತಿ? ನಾನ್ ನಾಳೆ ವಿಡಿಯೋ ಮಾಡಿ ಹಾಕ್ತೇನೆ. ನಿಂದು ಬಸವ ಅಲ್ಲ ಹೆಸರು, ಅವಳದು ದಿವ್ಯ ಅಲ್ಲ, ಎಲ್ಲ ವಿಡಿಯೋ ಮಾಡಿ ಹಾಕ್ತೇನೆ. ಎಂತ ಮಾಡ್ತೀನಿ ನೀನು? ವಿಡಿಯೋ ಮಾಡಿ ಹಾಕ್ತೇನೆ. ನಿಂಗೆ ಬೆಂಗಳೂರು ನೀನಲ್ಲ, ನಿಮ್ ಶ್ರೀಕಂಠ ನೀನ್ ಬಾಳೆ ಮಾಡಿ ಅದು ಬೇಡ, ಅದು ಬೇಡ, ಅದು ಬೇಡ. ಅಲ್ಲಿಗೆ ಯಾರು ಹೋಗುದು ಬೇಡ. ಯಾಕೆ ದುಡ್ಡು ನಿಲ್ಲಿಕ್ಕ? ನಾನ್ ಯಾಕೆ ಸಾಯ್ತೀನಿ ನೀನು? ಎಂತ ಸಾಯುದು? ನಿಂದ ಅದೆಲ್ಲ ಮಾತು ಬೇಡ, ಗೊತ್ತಾಯ್ತಲ್ಲ. ಹೋಗಿದ್ಯಾ ಇಲ್ಲ ಸುಮ್ಮನೆ ಆಗಿದ್ದಲ್ವಾ? ಮತ್ತೆ ಸ್ಟೇಟಸ್ ಹಾಕಿದ್ ನೀನು? ಸ್ಟೇಟಸ್ ಹಾಕ್ತೇನೆ ಮಾರೆ, ನಾನು ಹಾಕ್ತೇನೆ. ನಂಗೆ ಹಾಕ್ತೇನೆ, ನಂಗೆ ಇದುಂಟು. ನಂದು ಮೊಬೈಲ್, ನಂದು ವಿಡಿಯೋ ಮಾಡ್ತೇನೆ, ಎಂತ ಸಹ ಮಾಡ್ತೇನೆ. ಏನು ಫ್ರಾಡ್ ಆದದ್ದು ನಂಗೆ, ನಿಂಗೆ ಅಲ್ಲ, ಗೊತ್ತಾಯ್ತಲ್ಲ. ಎಂಚಿನ ಏನಂದ್ ಇದಾ ಮಟ್ಟ ಆಗಲು ಕಾಸೇ ಮಲ್ಪುಂಡು ಪಂಡ ಇತ್ತ ಎಂಕುಲು ಒಂಜಿ ವಾರ ಪೋಯಾಡ ಆಗಲ ಇಂಟರ್ವ್ಯೂ 5 ದಿನ ಹಾಕೊಂಡು ನೆಕ್ಸ್ಟ್ ವಾರ ಕೂಡ ಆಗ್ಲೇನ್ ಬೇತಾಗ್ಲೇನ್ ಕಾಲ್ ಮಲ್ಪದ ಲೆಪ್ಡಾವ ಇರುತ್ತೆ. ಆಗ್ಲೇನ್ ಮತ್ತ ಕೂಡ ನೆಕ್ಸ್ಟ್ ವಾರ ಆಗಲ್ನ ಇಂಟರ್ವ್ಯೂ 5 ದಿನ ಅಂಚೆನೆ ಮೂಜಿ 2 ಸಾವಿರದ ಎಡ್ ಮಾಡೋದು, ಅಪ್ ಅಂಡ್ ಡೌನ್ ಆಗ್ಲೇ 1 ಸಾವಿರದ ಎಡ್ ಮಾಡೋದು. ಇಂಚೆನೆ ಆಗಲು ಸ್ಕ್ಯಾಮ್ ಮಾಡಿ ತೊಂಬೋಪೇರು. ಆ ರಾಯಲ್ ವೆಲ್ನೆಸ್ ಪನ್ಪೇರು ಅವಳು ಫೋನ ಬೇತೇನೆ ಕಂಪೆನಿಂದ ನೇಮೇ ಬೇತೆ ಐಕ್ ಏರ್ಲ ಪೋಡ್ಚಿ ದಾಯಪಂಡ ಅವು ಮಲ್ಲ ಸ್ಕ್ಯಾಮ್. ಅವು ಮಗಳು ಕೂಡ ರಿವಿಷನ್ ಅವು ಪಕ್ಕಡೆ ಮಗಳು ಇಂಟರ್ವ್ಯೂ ಪಾಸ್ ಮಲ್ಪೇರು ಪಕ್ಕಡೆ ಎಂಕಲ್ಲೇನು ಪೋಡಿಗೆಟ್ಟವನು ಆತಿ ಇಂಟರ್ವ್ಯೂ ಪಾಸ್ ಮಲ್ಪೇರಿಗೆ ಹೋಗುದು ದಾಯಪಂಡ ಆಗ್ಲೇ ಈಗ ಜನ ಅವಡು ಅಂಚದ ಇಂಟರ್ವ್ಯೂ ಪಾಸ್ ಮಲ್ಪೇರು ಅಂಚ ಏರ್ಲ ಪೋಡ್ಚಿ ಇನ್ಸಿತ್ನ ಸ್ಕ್ಯಾಮ್ಗು ಏರ್ಲ ಬೂರೊಡ್ಚಿ ಆಯ್ತ ಬೇರೆ ಎನ್ನ ಫ್ರೆಂಡ್ ಎಂಗಲ್ ಸೇರ್ ಬಂದ ಏನಂದ್ ಎಂಕಲೆಗೆ ವಿಷಯ ಬಂತಿದ್ದೆ ದಾದ ವರ್ಕ್ಂದೇ ಬಂತಿದ್ದೆ ಕೇರ್ನಾಗಲ್ಲ ಯಾನೆ ಬಕ್ಕ ಆಯ ಪಂಡ ಏನು ಇಂಚ ವರ್ಕ್ ದಾಯ ಪಂಡ ಇಂಚ ಒಂದಿತ್ತು ಎಂಕಲ್ ಪಂಡ ಗೊತ್ತಿತ್ತು ನಾಲ್ಕು ಬಿಸ್ನೆಸ್ ಎಂಕಲಿಗೆ ಗೊತ್ತು ಎಂಕಲ್ ಪೂರ ಐಟು ಪೂರ ಮೀನಿದ ಬೈದ್ನಾಗಲು ಇದ ಮುಟ್ಟಲ್ಲ ಏನಂದೇ ಬಂತಿದ್ದೆ ಇತ್ತೆಲ್ಲ ಏನಂದ್ ಬಂತಿದ್ದೆ ಕ್ವಾಲೆ ದೇರ್ಪುಜ ಕಾಲ್ ಮಲ್ತಂಡ ಆಯ ಬಾರಿ ಒಂದು ಮಲ್ತೆ ಎಂಕಲೆಗೆ 4 ಜನ ಪೊನ್ನುಲ್ ಇತ್ತೀರ ಅಗ್ಲೆಗ್ಲ ಅಂಚೆ 2 ಸಾವಿರದ ಎಡ್ ಮಾಡೋದು ಅಂಡ ಎಂಕಲ್ 5 ಜನ ಇತ್ತ 14,000 ಮಟ್ಟ ಪೋಣೆ ಎಂಕಲ್ಲ ಅವು ವಿಷಯ ಏನಂದೇ ಅಗ್ಲು ಇಂಟರ್ವ್ಯೂ ಪಾಸ್ ಅಗ್ಲು ಕೂಡ ಪನ್ಪೇರು ರಿವಿಷನ್ ಮಲ್ಪರೆಗೆ ಏನ ರಿವಿಷನ್ ಗೊತ್ತು ನೋಟ್ಸ್ ಕೊಡ್ಪೇರು ರಾಜಿ ಪೇಜ್ ಅವೇನು ರಿವಿಷನ್ ಮಲ್ಪಡಿ ಎಂಕ್ಲು SSLC ಓದಿದ್ದ ನಾನು ಅವೇನು ರಿವಿಷನ್ ಮಾಡ್ತೀವಿ ಎಂಗ್ಳು ಇಂಟರ್ವ್ಯೂ ಪಾಸ್ ಆಯ್ತು ತಾನೆ ಅಂಚಿತ್ನ ಸ್ಕೀಮ್ ಏತ್ತ ಇಂಚಿತ್ನ ಸ್ಕೀಮ್ಗು ಏರ್ಲ ಪೋಡ್ಚಿ ದಯವಂಡ ಇಂಚಿತ್ನ ಜಾಬ್ ಏರ್ ಸುರುಕು ಕಾಸ್ಕೇನ್ ವೇರು ಆ ಕಾಸ್ಕೇನ್ನ ಕಂಪೆನಿಗೆ ಏರ್ಲ ಪೋಡ್ಚಿ ದಯವಂಡ ಅಗ್ಲೈ ಕೊರ್ಪೇರು ಪಂಡ ಓಕೆ ಲೈ ಪಂಡ ಇಂಚ ಎಡ್ಡೆನೆ ಇಂಚ ಸ್ಕ್ಯಾಮ್ ಆವಡ್ಚಿ ಏರ್ಲ ದಯವಂಡ ಮಸ್ತ್ ಸ್ಕ್ಯಾಮ್ ಆವೊಂದುಂಡು ಇಂಚೆನೆ ಕುಡ್ಲಾಡುಂಡು ಮಣಿಪಾಲಡುಂಡು ಒಂದೇ ಕಾರ್ಲಾದನೆ ಬ್ರಾಂಚ್ MV ಬಂದು ಕೂಡ ಪನ್ಪೇರು MV ಮೈ ವಿಕ್ಟರಿಗೆ ದಾದ ವಿಕ್ಟರಿಗೆ ಗೊತ್ತಿದೆ ಬೇತಗಳನ್ನ ತರ ಹಾಕುದು
ಮೊಗಲು ಉನ್ನು ಮಲ್ಪುನು ಕೂಡ ತೊಜಪವೇರು ಪ್ರೂಫ್ ಪೂರ ಎಂಕಲ್ಲಿ 1,00,000 ಸ್ಯಾಲ್ರಿ ಉಂಡು 85 ಸ್ಯಾಲ್ರಿ ಉಂಡು ದಾದ ಸ್ಯಾಲ್ರಿ ಗೊತ್ತಿ ಪಂಡ ಮೊಗಲ ತಿರ್ತು 10-15 ಜನ ಇಪ್ಪುನ ಬೊಕ್ಕ ದಾನೆ ಒರಿಯಾಗ 1,000 ಬೋಪುನು ಒರಿಯನ್ ಸೇರ್ಪಂಡ ಕೂಡ ಅಗುಲ್ ಕೂಡ 5,000 10,000 35,000 ಕೂಡ ಡ್ರೆಸ್ ಪರ್ಚೇಸ್ ಮಲ್ಪೋಡು ಅಗ್ಲಿಗೆ ಪಾಡ್ರೆ ಅವೇಡ್ದು ಎಂಕಲು ಮನಿಪಂದು ಬೆನೋಲಿ ಅದ ನಿಯತ್ತಡು ಆಗಲು ತಲೆ ಹಾಕದ್ದಾಯ ಬೆನ್ಪೇರು ಸುಳ್ಳು ಬಂದೆ ಪೂರ ಇಂಚನೆ ಮಲ್ಪು ಪೂರ ಸ್ಕ್ಯಾಮಿ ಅದೇ ಪೋನ ಮುಟ್ಟಲ ಏನ ವಿಶಾಲ ಬಂದ್ಪುಜೆ ಏರ್ಲ ಬಂದ್ಪುಜೇರು ಎಂಕೋರಿ ಬೇತ ಪಂಡೇರು ಲೇಪಂಡ ಅರೆಗ್ಲ ಆತೆ ಬಂಗ ಎತ್ತಂದ್ರೆ ಎಂಕಲಿ ಪೋಯ್ ಬಕ್ಕ ಫಸ್ಟ್ ಡೇನೆ ಹಿಂಗೆ ಗೊತ್ತಾತಂದು ಯಾ ಬಕ್ಕ ಟ್ರೈನಿಂಗ್ ಆತ ಇಂಟ್ರೆಸ್ಟೇ ಕೊಡ್ಜಿ ಯಾ ಫಸ್ಟ್ ಡೇ ಇದ್ದ ಮುಟ ಈತ್ ಮುಟ ಯಾನು ವಾ ಕ್ಲಾಸ್ಲ ಕಲ್ತಿಪ್ಪ ಆತಿ ಕಾನ್ಸಂಟ್ರೇಟ್ ಕೊಡ್ದಿತ್ತೆ ಅಂಡ ಬಕ್ಕ ಎಂಕ್ ದಾಯ ಬಡ್ಚಿಂದಾಂಡು ಆಡ ಕೂಡ ಪಂಡೆ ಏನ ವರ್ಕ್ ಎಂಚಿನ ಒಂದು ಸಿಸ್ಟಮ್ ಇಜ್ಜಿದ ಕೂಡ ಆನ್ಲೈನ್ ವೆಬ್ಸೈಟ್ ವರ್ಕ್ ದಾದ ವರ್ಕ್ ಒಂದು ಸುದ್ದಿಯ ಬಂದ್ ಪೂಜೆ ಕೂಡ ವರ್ಕ್ ಫ್ರಮ್ ಹೋಮ್ಗೆ ಅವಳು ಪಾಪ ಅವಳು ಇಲ್ಲ ಫಾರ್ ದುಡ್ಡಿಪ್ಪಂದಗಳು ಸಮೇತ ಅವಳು ದಾಯ ಪಂಡ ಆಗಲ ಪ್ರೆಷರ್ ಉಂಡು ಕಾಸು ಕೊರ್ಲೆ ಪಂಡ ಪರ್ಚೇಸ್ ಮಲ್ಪಾರೆ ಅಂಚೆ ಚೈನ್ ಲಿಂಕ್ ಮಲ್ತದ ಅವು ಪಂಡ ಆ ಸೇರ್ಪಾಯಿನಾಗ ಎಂಕಲ್ನ ಸ್ಯಾಲ್ರಿ ಹೆಜ್ಜಿ ಸುರುಕು ಪಂಪೇರಿ 20,000 ಸ್ಯಾಲ್ರಿ ಮಂತ್ಗೆ ನಾಲ್ಕು ಒಂದು ರೂಮು ವನಸ್ ಫ್ರೀ ನಿಗುಲು ಕಂಪೆನಿ ಇಪ್ಪುನ ಮುಟ್ಟಲ್ಲ ಫ್ರೀ ಪಂಪೇರು ದಾಯಪಂಡ ಇಂಚೆನೆ ಸ್ಕ್ಯಾಮ್ ಬೊಕ್ಕ ನಿಗುಲು ಕಾಸು ಕೊಡ್ಜಾಡು ಬೊಕ್ಕ ನಿಗಲೆ ವನಸ್ಲೇಜಿ ಇಂಚೆನೆ ಮಾತಲ್ಲ ಇಂಚೆನೆ ಮಲ್ಪುನು ಸ್ಕ್ಯಾಮ್ ಪೂರ ಐಕೆ ಏರ್ಲ ಪೋಡ್ಚಿ ಯಾ ಪನ್ನೊಂದುಲ್ಲೆ ರಾಯಲ್ ವೆಲ್ನೆಸ್ ಒಂದು ಪುದರ್ ಬತ್ತ ಏರ್ಲ ಪೋಡ್ಚಿದ ಅವು ಪ್ರೈವೇಟ್ ಲಿಮಿಟೆಡ್ ಅವು ಕಂಪೆನಿ ಹತ್ತು ಅವು ಒಂಜಿ ಎಡ್ಡೆ ಇಂಚೆನೆ ಒಂಜಿ ಸುಣ್ಣ ಹಾಕುದು ಒಂಜಿ ಬೋರ್ಡ್ ದೀತೇರು 30,000 ಆತೆ ಬೊಕ್ಕ ದಾಲೆಜ್ಜಿ ಅವಳು ಆಗ್ಲೇ ಬೇರೆ ಕೂಡ ಜಾಯಿನ್ ಆತ್ನಾಗ್ಲೆ ಕುಲ್ಲರೆ ಚಯರ್ ಸಮೇತ ಇಜ್ಜಿ ಆತ್ಲಾಗ ಗತಿಗೆಟ್ ಅಂಚಲ ಸ್ಕ್ಯಾಮ್ ಮಲ್ಪುನ ಅವಳು ದಾಯ ಆತು ಸ್ಕ್ಯಾಮ್ ಮಲ್ಪೇರು ಪಾಪದಾಗಲ ದುಡ್ಡು ಪೂರ ಹಾಕ್ಬಾಡೋನ್ನೇ ಅಂಡು ಬೊಕ್ಕಲ ಎಂಕಲಂಟು ಬೈದ ಪಂಜೋಕ್ಲೆಗ್ ಆಜಿ ಜನ ತೊಟ್ಟು ಮೈಂಡ್ ವಾಶ್ ಮಲ್ಪದೇವ್ರು ಕುಲ್ಲಾರೆ ಆತ್ಲ ಮೊಗ್ಲೆಗ್ ಆತ್ಲ ಎಂಚಿನೊಂಡು ಯಾನು ಹೊರ್ತೀರ ಅಂಕಿನಿ ಎನ್ನಡ ಏರ್ಲ ಮನಿ ಪೂಜೆರು ಆತ್ಲ ಸ್ಕ್ಯಾಮ್ ಮೊಗಲ್ನ ಏನ ವರ್ಕ್ ಬಂಡ ಏನಲ್ಲ ಬಂದು ಎನ್ನ ಫ್ರೆಂಡ್ಲ ಬಂತು ಇದ್ದ ಮುಟ್ಟಲ ಬಂತು ಜೈ ಕೋಡೆ ಫ್ರಾಡ್ ಬಂದು ಸ್ಟೇಟಸ್ ಬಂದಕ್ಕೆ ಆಯ್ ಧಮ್ಕಿ ಬಾಡ್ದೆ ಇಂಕ್ ಆಯ್ ಬಸವರಾಜಗೆ ಆಯ್ ಬಾರ್ಡು ತುಕ ಕಾರ್ಲ ಬಾರ್ಡ್ ಆಯ್ ಮುಂದ್ ಮಲ್ಪಾಡು ಆಯ್ಗ ಆತ್ ದಮ್ ಇತ್ತಂಡ ಪೂರ ಬೇತಗಲ ತರ ಹಾಕದೆ ದುಡ್ಡು ಮಲ್ಪುನಗುಲು ದಾಯಿ ಗಿಂಚ ಮಲ್ಪೇರ ಗೊತ್ತುಂಜಿ ಅವಳ ಎಂಕಲು ಬ್ಯಾಂಗ್ಳೂರು ಪೋದು ಪಿರವೈದ 2,200 ಮನದು ಪೋಂಡೆ ಕೊಟ್ಟೆ ಅನ್ಪೇರು ನನ್ನೆಲ್ಲ ಕೊಡ್ತಿದ್ದೇರು 1 ತಾರೀಕು ಬಾಡೆ 1 ತಾರೀಕು ಅನ್ ನನ್ನೆಲ್ಲ ಪಾಡ್ತಿದ್ದೇರು ವಿಷಯ ಇಂಜಿ ಒರೇನ 36,000 ಪತ್ತದೇರು 2 ತಿಂಗಳು ಎಂಕಲ್ನ 2 ತಿಂಗಳು ದುಂಬು ಬೈದಿನಾರು ಅರೆಗ್ಲ ವಿಷಯ ಗೊತ್ತು ಎಂಕಲ್ ಹೇಳಿದ್ ಮಸ್ತ್ ಹೆಂಗಾರು ಆರು ಪಂಡ ಎಡ್ಡೆಣ್ಣೊಂದು 36,000 ಪತ್ತದಿರುತ್ತೆ ಆರ್ಲ ಅಂಚೆನೆ ಅವಳು 41 ಒಂದು ಪುರ ಏರ್ಲ ಒಂದು ಮಲ್ಪೊಚ್ಚಿ ದಾಯಪಂಡ ಸುರುಕಿ ಏರ್ ಕಾಸ್ಕೇನು ಬೇರೆ ಆ ಜಾಬ್ನ ಏರ್ಲ ನಂಬೊಚ್ಚಿ ಅವು ಫುಲ್ಲು ಫೇಕ್ ಅವು ಸ್ಕ್ಯಾಮ್ ಅವು ನಿಗಳು ದುಡ್ಡು ಕೊಡ್ದು ಬೊಕ್ಕ ಜಾಯಿನ್ ಆಪುನು ಇಂಟರ್ವ್ಯೂ ಬೊಕ್ಕ ಅವು ಪೂರ ಸ್ಕ್ಯಾಮೆ ಅಗುಲ್ ಬೊಕ್ಕ ಇಂಟರ್ವ್ಯೂಲಲ್ಲೇ ಪುಜೇರು ದಾಲೆಜ್ಜಿ ಪೂರ ಸ್ಕ್ಯಾಮ್ ಬ್ಯಾಂಗ್ಳೂರ್ ಫುಲ್ ಸ್ಕ್ಯಾಮೇ ಆಪಿನಿ ಅಂಚ ಏರ್ಲ ಇಂಚ ಐಕೊಂಜಿ ಬೂರೊಚ್ಚಿ ಅವು ಪೂರ ಮಸ್ತ್ ಇತ್ತೆ ಪನ್ಪನು ಲೋನ್ ಮಲ್ತದ್ದು ಪೂರ ಬ್ಯಾಂಗ್ಳೂರ್ ಬತ್ತಿಪ್ಪೇರು ಮಗ್ಲಿ ಅಂಚೆನೆ ಮಲ್ಪನ ಎಂಕಲ ಎನ್ನ ಫ್ರೆಂಡ್ ಅಂಚೆನೆ ಮಲ್ಪುನ ಆಯ್ಗ ಆತ್ಲ ಗೊತ್ತಾಪುಜ ಎಂಕಲೆ ಸುಳ್ಳು ಬಂದಾಯ ಎಂಕಲೇನು ಅಡಿಯಲ್ಲ ಬಿಡಾದೆ ಕೂಡ ಹೆಂಗೆ ಕೇಂಡೆ ಮೂಲು ಪಾರ್ಟ್ ಟೈಮ್ ಜಾಬ್ ಫುಲ್ ಟೈಮ್ ಅಂದು ಆಯ್ ಪಂಡೆ ಫುಲ್ ಟೈಮ್ ಒಂದು ಅವ್ಳು ಪೋಯ್ ಬಕ್ಕ ಮನ್ಪೆ ಪಾರ್ಟ್ ಟೈಮ್ ಜಾಬ್ ಒಂದು ಎಂಬೇಗ ಆತ್ಲ ಗೊತ್ತಾಪುಜ ಎಂಕುಲು ಏತ್ ಬಂಗೋಡು ಪೋಪ ಅಂದು ಎಂಕಲೇ ಗೊತ್ತು ಆ ಎಂಕಲ್ಡ ಸುಳ್ಳು ಬಂದು ಪನ್ಪುನು ಅವಳ ಎಂಕಲ ಕ್ಲಾಸ್ ಬರ್ತಿ ಬಂಗಾರ ಅಡ್ಡ ಅವದಿತ್ತೇರಿಗೆ ಐಟ್ಲ ಇಮ್ಮೇನ ಕೂಡ ಎಡ್ಡಂಡು ಬೇಲೆ ಇತ್ತೆ ಕಾಲ್ ಅದರ್ಪಿಜೆ ಮೆಸೇಜ್ ಇಲ್ಲ ದಾಲೆಜ್ಜಿ ಆಯ್ ಅಪ್ಪನ ಲೈದಿಂದ ಆಯ್ಗ ಆತ್ಲ ಗೊತ್ತಾಬ್ಜ ಅಂಚನೆ ಏರ್ಲ ಕಾಲ್ ಬರ್ತಂಡ ಇಂಚ ಕಾಲ್ ಬರ್ತಂಡ ಏರ್ಲ ಪೋಡ್ಚಿ ಪಕ್ಕಡ 20,000 ಸಂಬಳ ಕೊರ್ಪೇರು 25,000 ಸಂಬಳ ಕೊರ್ಪೇರು ಒಂದೇ ಸ್ಕೀಮ್ ಚೈನ್ ಲಿಂಕೆ ಪೂರ ಆಯಾ ಕುಡ್ಲಾಡು ITM ಕಂಪೆನಿ ಅವಳ ಎನ್ನ ಫ್ರೆಂಡ್ ಬೋದಿತ್ತಿ ಅವಳು ಅಂಚೆನೆ 11,000 ಪರ್ಚೇಸ್ ಮಲ್ಪರೆಗೆ ಎಂಚಿನ ಪೂರ ಇಂಚೆನೇ ಸ್ಕ್ಯಾಮ್ ಮಲ್ಪುನು ಪಾಪದಾಗಲ ದುಡ್ಡು ಹಾಕಬಾಡನ್ನು ಅಂಚದ ಬೇತಾಗ ಮಲ್ಲಾಪು ಬೊಕ್ಕದ ಆಲೆಜ್ಜಿ ಒಂದು ಕಂಪೆನಿ ಕಾರ್ಲಾಡ್ ಬ್ರಾಂಚ್ MV ಬಂದು ಏನೇ MV ಗೊತ್ತುಜ್ಜಿ ಐಟ್ ಫುಲ್ಲು ಸ್ಕ್ಯಾಮಿ ಪೂರ ಇಂಚೆನೆ ಪತ್ತವನು
ಎಂಕುಲು ಸೇರಿದೋಡ ಇತ್ತೆ ಕೂಡ ಎಂಕಲ್ನ ತಿರ್ತಿಡು 5 ಜನ ಸೇರ್ಪಾದೋಡು ಕೂಡ ಎಂಕುಲು 36,000 ಕೊಡ್ದು ಡ್ರೆಸ್ ಪರ್ಚೇಸ್ ಮಲ್ದೋಡು ಎಂಕಲ್ ಯಾವ ಅಗತ್ಯ ಉಂಡ ಎಂಕುಲು 30,000 ಕೊಡ್ದು ಬ್ಯಾಂಗ್ಳೂರು ಬೋಪುನೇ ಬಾರಿ ಬಂಗ್ನೋಗು 36,000 ಕೊಡ್ದು ಎಂಕುಲು ಮೂಲು ಬ್ಯಾಂಗ್ಳೂರು ಬರ್ಪುನ ಅಂದ 36,000 ಕೊಡ್ದು ಆಡ ಎಂಕುಲು ಇಲ್ಲಾಡು ಮೂಲು ಎಡ್ಡೆ ಐನಂಡ ಮಲ್ಪೊಲಿ ಆತ ಅವುಲು ಅಂಚಪುರ ಪ್ರೆಷರ್ ಪಾಡ್ವೇರು ಪಂಡ ಜಾಯಿನ್ ಆಯ್ ಬಕ್ಕ ನಿಗಲೆ ರೂಮ್ ಹುಡುಕುಲ್ಲಾರ ಅಂಚಪುರ ಎಪ್ಪುಂಡು ಪಂಡ ರೂಮ್ ಹುಡುಕುಲ್ಲ ವನಸ್ ಪಾಡ್ರೆಗ್ಲ ಅಂಚಿಂಚಿ ತೂಪೇರು ಜಾಯಿನ್ ಆಯ್ ಬಕ್ಕ ಕಾಸು ಕೊಡ್ಜಿಡ ಅಂಚ ಅವು ಫುಲ್ ಫೇಕ್ ಮೂಲ್ ಪನ್ಪೇರು ರಾಯಲ್ ವೆಲ್ನೆಸ್ ಪಂತೇರು ಆಡ ಕೂಡ ಕೇಂದ್ರ ಎಡ್ಡೆ ವರ್ಕ ಏನ ಇಂಚಿನ ಅಂದ್ ಯಾನ್ ಪೋತಿನೇ ವರ್ಕ್ ಫ್ರಮ್ ಹೋಮ್ ಉಂಡೊಂದು ಇಜಿಂಡ ಯಾನ್ ಪೋಪುನ ಏನಾಗ್ತು ಆಯ್ ಕೂಡ ಒಂಡೆ ಅಂಚದು ಯಾನ್ ಎಕ್ಸ್ಪೀರಿಯನ್ಸ್ ಆದ್ ನನ್ನ ವರ್ಕ್ ಫ್ರಮ್ ಹೋಮ್ ಮಲ್ಪಲ್ಲಿ ಅದ ಕಲ್ತದನ್ ಬೊಕ್ಕ ಅವಳು ತೂನ ಬೇತೇನೆ ಐಕೆ ಏರ್ಲ ದೂರಾಗಿ ಇಂಚ ಪೋಡ್ಚಿ ಪಂಡ ಕಾಲ್ ಬರ್ತದ ಅವು ಆಫರ್ ಉಂಡು ಒಂದು ಆಫರ್ ಉಂಡು ಕಾಸ್ ಕಟ್ಟರ್ ಉಂಡು ಅಂಚ ಪೂರ ವೈಕ್ಲ ಪೋಡ್ಚಿ ಒಂದು ಫುಲ್ ಫೇಕೆ ಪಂಡ ಬ್ಯಾಂಗ್ಳೂರು ಮಸ್ತ್ ಇಂಟರ್ವ್ಯೂ ಆವಡ್ ದುಂಬಲ ಕಾಸ್ ಕೇನ್ವೇರು ಪೂರ ಸ್ಕ್ಯಾಮೇ ಮಗನ ಬೊಕ್ಕ ಇಂಟರ್ವ್ಯೂಗೆಲೆ ಪೂಜೇರು 3,000 ಬರ್ಲೆ 4,000 ಬರ್ಲೆ ಅಂಚ ಏರ್ಲ ಪೋಡ್ಚಿ ಒಂದು ತೂಲೆ ಇಂಚನೆ ಒಂಜಿ ಮಂಡೆ ಆಲೋಚನೆ ಮಲ್ಪಲೆ ದಾಯಿಗೆ ಇಂಚಿನ ಅಂದ್ ಎಂಕಲಿಗೆ ಒಂದು ಸ್ಕ್ಯಾಮ್ ಆಗ್ತಾನೆ ಎಂಕುಲು 5 ಜನ ಇತ್ತ ಅಂಚ ಸ್ಕ್ಯಾಮ್ ಆಗ್ತಾನೆ ಅಂಚ ನಿಗಲೆಗ್ಲ ಒಂಜಿ ತೆರಿಪಗಂದು ಪನ್ನಿ ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅವೊಂಜಿ ಮದ ಪೋಡ್ಲಿ ಸಬ್ಸ್ಕ್ರೈಬ್ ಮಲ್ಪುನ ಇಂಚನೆ ಮಾತೆರೆಗ್ಲ ಶೇರ್ ಮಲ್ಪಲೆ ಒಂದು